ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆ ಮೂರ್ದು ಬರಂದು ಚಿತ್ತಿನ ಬಲೆ ತೇಲಿಪಾಲೆ ಕೂಸಲ್ದ ಪಂಥದ ಎಸಲು ನಾಲ್ಕನೇ ಕಲಿನ ಮಾತಿನ ಮೋಕೆಡೆದುಕೊಂಡೊಂದಲೆ ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಮಕ್ಕಳ ಒಟ್ಟು ಸೇರಿಗೆ ಮೂರ್ದು ಬರಂದುಪ್ಪನ ಈ ಕುಸಲ್ದ ಪಂಥಗೂ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕುಲು ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕೇನ್ ಪ್ರಾಪರ್ಟೀಸ್ ಅಕಲ ಈ ಸಹಕಾರ ಗತ್ರನೇ ನೆತ್ತ ಪುದರ್ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೇಲಿಪಾಲೆ ಕೂಸಲ್ದ ಪಂಥ ಎಸಲು ನಾಲ್ ನೆಕ್ ಬಲದಿಂಜಾದಿನ ಕುಲು ತೆರಾಣ ದಿಂಜಾದಿನ ಕುಲು ಲ್ಯಾಂಡ್ಲಿಂಗ್ಸ್ ಕೃಷ್ಣ ಜಯಪಾಲೆಮಾರ್ ಮೇರ ಮುತಾಲಿಕೆದ ಲ್ಯಾಂಡ್ಲಿಂಗ್ಸ್ ಸಂಸ್ಥೆ ಕರಿನ 35 ವರ್ಷದಿಂಚಿ ಕಟ್ಟೋಣ ಕ್ಷೇತ್ರೊಡೆಡನ ಪುಗಾರ್ತಿಂದೆ ತಂದು ನಂಜಿನ ಕುಡಂಚಿತ್ತಿನ ಪುಗಾರ್ತೆದ ಸಂಸ್ಥೆ ಅಜಿತೆರ್ನ ಮುತಾಲಿಕೆದ ಸಿಟಾಡೆಲ್ ಡೆವಲಪರ್ಸ್ ಅಂಜನೆ ಒತ್ತುಡು ಸಹಕಾರ ಮಲ್ದಿರೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಜನೆ ಅರುಣ ಮಸಾಲ ಮೊಕಲೆಗ್ಲ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದು ಇನ್ನಿತ ಎಗ್ಗೆ ಕೂಡ ನಿಕಲನ್ನು ಮೊಕ್ಕೆಡೆದುಕೊಂಡೊಂದಲ್ಲ ಬಂದಿಲ್ಲ ಇತ್ತ ಕುಸಲ್ದ ಪಂತುಡು ತೆಲಿಪಾರೆ ಬರ್ಪಿನ ಕಲಾವಿದರ್ನ ಕುಸಲ್ನ ಲತ್ತದು ತುಂಕುದು ತೀರ್ಪುಗಾರನ ಪೀಠಡು ಇನವೆಲ್ಲ ಗುರುಕಾರ್ಯರಾಯನ ವಿಜಯನಾಥ ವಿಠಲ್ ಶೆಟ್ರು ಅಂಜನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಮುರ್ತಾತಿರು ಅಕಲೆಲ್ಲ ಎದುಕೊನೊಂದು ಇತ್ತ ಕಲಕ್ಕೆ ಎದುಕೊನೊಂದುಲ ದೇವಿದಯ ಕಲಾವಿದರು ಸಾಂತ್ಯಾರ್ ಮೊಕುಲ್ದಾದ ಪನ್ಪೇರು ಪಂಡ ಮೂಢನಂಬಿಕೆ ನಂಬಿಕೆ ಪಂಪಿನ ವಿಚಾರದ ಮಿತ್ತೆ ಇಡೀ ಪ್ರಪಂಚಲ ಹೊಂತದನು ಆ ನಂಬಿಕೆ ಮಾತಲ ಖಂಡಿತವಾದ ಮೂಢನಂಬಿಕೆ ಅತ್ತು ನಮ್ಮ ಹಿರಿಯ ಪಿರಿಯಾಕುಲು 100 ವರ್ಷದಿಂಚಿ ನಡ್ತೊಂದು ಬೈದಿನ ಒಂಜಾತ್ ನಂಬಿಕೆಲು ಖಂಡಿತವಾದ ಮಾತಲ ಮೂಢನಂಬಿಕೆ ಅತ್ತು ಐಟಿ ಕೆಲವು ಮಾತ್ರ ಮೂಢನಂಬಿಕೆ ಉಪ್ಪವರ ಮರ್ಲು ನಂಬಿಕೆ ಎತ್ತಿನ ಅವು ಮೂಢನಂಬಿಕೆ ಅಂಡ ನಂಬಿಕೆದ ತಿರ್ಲಿ ಇತ್ತಿನ ಅಂಡ ಅವು ಮೂಲ ನಂಬಿಕೆ ಅವನು ಮೂಢನಂಬಿಕೆವು ಮೂಲ ನಂಬಿಕೆವು ಪಂದು ತಿರಿಯೊಂದು ಮೂಢನಂಬಿಕೆ ಹಿಡಿದು ನಮ್ಮ ಪಿರಮುಖಾಕ ಅವೇ ಒಂಜಾತ ವಿಚಾರೋಲ್ಕಿಯನ್ನು ಬರೊಂದುಂಡು ಮೌಢ್ಯ ನಿಷೇಧ ನನ್ನ ಮೂಢನಂಬಿಕೆ ಕಾಯ್ದೆ ಕನ್ನಡ ಒಂದು ಇತ್ತೆ ಈ ಮೂಢನಂಬಿಕೆದ ಬಗೆಟ್ಟು ಕುಸಲ್ ಮಲ್ಪರೆ ಬರೊಂದುಲೇರೆ ದೇವಿದವ್ಯ ಕಲಾವಿದರು ಸಾಂತ್ಯಾರ್ ಎದುಕೊಲ್ಲೆ ತಾಟಿದೊಟ್ಟು. ಹಲೋ ನಮಸ್ಕಾರ ಸ್ವಾಮಿಲೆ ಒಂಜಿ ಅನ್ನ ಇಲ್ಲ ಬತ್ತದ ಒಂಜಿ ಪ್ರಾಬ್ಲಮ್ ಒಂಜಿ ಸಾಲ್ವ್ ಮಲ್ತು ಕೊರ್ಲಿ ಅಂದಿಯೇ ಬಾರಿ ಬಂಗಾಡುಲ್ಲೆ ದಾದ ಮಲ್ಪುನು ಮಾತ ಇತ್ತುಂಡ ದಾನಿ ಒಂಜಿ ಜೋಕುಲುಂಡ ಎಂಕೇರ್ನಲ ಈಸ ಒಡೆಗ ಪೋತೋಲು ವಾವಾ ನಮುನಿ ಮತ್ತ ಮರ್ಲು ಕಟ್ಟುವಲಿ ಸಾಯ್ತು ಬೋತ್ನಾಲು ಒಂಜಿ ಸಾಮ ಮಲ್ತು ಕೊರ್ಲೆ ಮಾರ್ರೆ ಇನಿಯ ಬರ್ಪಾರ ಆವ್ ಬಲೆ ಬಲೆ ಓ ದೇವರೇ ಜಂಬೂ ಸಾರಿ ಪೋದ್ ಬತ್ಲಕ್ಕಂಡು ಈ ಪುಂಜನ ಪಿರಡ್ ಏರು ಬಲ್ಪುನಪ್ಪ. ಹಾಯ್ ಡಿಯರ್. ಹಾಯ್. ದೂರ పోయిందే ಯಾನು ಬ್ಯೂಟಿ ಪಾರ್ಲರ್ పోయింది. ಬ್ಯೂಟಿ ಪಾರ್ಲರ್ ಗ ಅಡೆದಾಯ పోయిನಿ ಉಲಾಯ್ಡ್ ಸಾಮಾನು ತಿಜಿ ಕನರೆ పోయిನಿ ಇರಗ ಮರ್ಲಿ ಯಾನು ಪೊರ್ಲಾದ ಬರ್ರೆ ಐಕೋಸ್ಕರ ಬ್ಯೂಟಿ ಪಾರ್ಲರ್ పోయింది. ಓ ದೇವರೇ ಈತು ಪೊರ್ಲುಲ್ಲ ನನ್ನ ಒಡೆಗಿದೆ ಪೊರ್ಲು ಯಾನೋರಿ ಮರ್ಲಾತಿ ಜನ ಇರಗ ನಂಚಿ ಯಾನು ಈತು ಪೊರ್ಲು ತೋಚೋತ ಮಾತರ್ ನೆದರ್ಲೆಂಕಿರ್ ಮಕ್ಕರ್ ಮಲ್ತಂದುಲ್ಲರ ಒರ ಇರು ಉಲೆ ಬಲೆಯೇ ದಾದದೆ ಈತು ಜಂತ ಎದುರು ಕಣನಾಗ ನಿರ್ಪಣ ನಿನ್ನ ನಿತ್ಯ ಯಾನೆ ಅಯ್ಯೋ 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 ದಾದೆ ಈತು ಜಂತ ಎದುರು ಇರ್ನ ಬುಡೆದಿಗೇರು ಹಾಕರ ಕೈ ತರ್ತಂದುಲ್ಲರ ಇರು ನಿತ್ಯ ಯಾನ್ ಜಂತ ಒಡೆಗಿದೆ ದೇರ್ಪುನ ತು ಯಾನ ಟೋನಿ ತು ಯಾನ ಅಲ್ಲ ತೂವೋಡು ನಿತ್ಯ ಇರು ಉಂತ ಇರತ್ತಿ ಓ ಮರ್ಲ ಅಂಚತ್ತುಂಬೆ ಅಲ್ಲ ಅಂಕರ ತು ಯಾನ ಅಂದ್ಕೇಂಡಿ ಅಂಚನ ಅತಿ ದನಿಕ್ಲೆ ಅವು ಸೈಡ್ದೆ ಯಾನ್ ಇರೇಗ ಬರ್ನಾಗ ಒಂಜಿ ಅಲ್ತು ಒಂದು ಕೊಣದೆ ಅವು ಯಾಪಲ್ಲ ಕೊನಪೆತಿ ಹಾ ಎಂಕೊಂಜಿ ಮೊಲ್ಲ ಅಂಜಿ ಅವು ಒಂಜಿ ಯಾಪನೇಜಿ ಮೋಲ್ ಒಡೆಯಲ್ಲ ಪಾಡ್ತಕ ದಾಲ ಕೊಣ ಪೂಜಲ್ ಈ ಅಂಡ ಬೇಲೆದ ಎಂಡಲ ಒಂಜಿ ಎಡ್ಡೆ ಕೊಣಪ್ಪ ಏ ಒಂದು ಫಾರಿನ್ ದನ ಅಂದ ಒಂಚೂರು ಉಪ್ಪುಂಡು ಬೇ ಫಾರಿನ್ ದನ ಅಂದ ಉಪ್ಪುಂಡು ಅರೆ ಡಾಕ್ಟ್ರೆ ಮರ್ಲ ಅಂದು ಯಾ ಮುರಣಿ ಸೀಪೆ ಬಡ್ಕೊಂಡು ಪೋಯಿನೇಕ್ ನಿಕ್ ಸೀಪೆ ಬಡ್ಕೊಂಡು ಬಂಡೇರು ಐಕ್ ಪಡ್ಕೆ ಟೆಸ್ಟ್ ಮಲ್ಪೋಡು ಬಂಡೇರು ಮಾರ್ರೆ ಐಕ್ ಒಂದು ಸೀಪೆ ಉಪ್ಪುಂಡೆ ಒಂದು ಓ ದೇವರೇ ಒಂದ್ ದಿವಸ ಪಡ್ಕೆನ ಅಂದು ಸಾಯ್ತು ಬೋತ್ನಾಯ ಓ ದೇವರೇ ಧರ್ಮನೆ ನಿನ್ನ ಇತೆ ಇವ್ನ ಅವು ಮಾತು ಇಪ್ಪಡು ದೇ ಯಾನ್ ಇರ್ನೆಲ್ಲ ಬೇಲೆ ಸೇರಿ ಏತು ಫಮ್ಯಾಡಿ 10 ವರ್ಷ ಅಂಡ್ ದೇ ಎಂಕೊಂಜಿ ಮದ್ನೆ ಮಲ್ಪ್ಲೆ ಎರಡು ಏತು ಸಲ ಪಂಡೆ ಯಾನ್ ದೇ ಈರು ಮದ್ನೆ ಮಲ್ತಾರು ಈರು ಮಿನಿ ಮದ್ನೆ ಮಲ್ತು ಜರಡು ಉಂಡತೆ
ದಾದಂಬೆ ಅಲೆ ನಾ ನಮನಿ ತೂಪ ಮರಲ ನಿಕ್ ದಾದಾ ಯಾನಾರಡೆ ಪೊಣ್ಣು ಬೇರೆ ಒಂದು ಪೆಂದು ಅಂಚನ ಮಗ ನಿಕ್ಕು ಮದ್ಮೆದ ವಾ ಮರಲಮೆ ನಿನ್ನಡ ಮದ್ಮೆ ಅವರ ದಾದ ಉಂಡು ನಿನ್ನಡ ಮದ್ಮೆ ಅಪಿನ ದಾದ ಯೋಗ್ಯತೆ ಉಂಟು ವರಮಾನು ಯಾನಾಡ ಮದ್ಮೇರೆ ದಾದ ಉಂಡು ಪುನಃ ಆತ ಬೇಗ ಮೇಜಿಗೆ ಸೈತೇ ಪೋಯಿ ಈ ಭೂಮಿದ ಮಿತ್ತು ಎಂಕು ಮದ್ಮೇರೆ ಯೋಗ್ಯತೆ ಉಂಡಾಜ್ಯ ಪನ್ನಗ ಟೈ ಅಂತ ಕೊರ್ಗಿ ಬೋಡುತ್ತನೊಂದು ಅಂಚನ ಬಗೇನ ಅತ್ಯ ಈ ಆಣಿ ಒಂಜಿ ಆಟಿಡೊಂಜಿ ಮದ್ಮೆ ಆತನ್ ಬಂದಿತ್ತ ಆಟಿಡೊಂಜಿ ಮದ್ಮೆ ಆತನ್ ಬಂತ ಅವೇನು ಫಸ್ಟ್ ನೈಟ್ ತಾನೆ ಡೈವರ್ಸ್ ಕೊಡ್ದು ಬಿಡಿ ಫಸ್ಟ್ ನೈಟ್ ಇಡೇ ಡೈವರ್ಸ್ ಹೌದು ಹೇಗೆ ದೇ ಗೊತ್ತಂಡಿ ಎಂಕಲ್ನ ಫಸ್ಟ್ ನೈಟ್ ತಾನೆ ಅಲ್ಲಿ ಕಂಡಾಬಟ್ಟೆ ನರ್ವಸಿ ಕಂಡಬಟ್ಟೆ ನರ್ವಸ್ ಯಾನ್ ಕೇಂಡೆ ಒಂಜಿ ಮುತ್ತ ಕೊರ್ದು ಕೇಂಡೆ ದಾನೆ ಮರ್ದೆ ನರ್ವಸ ಅಂದ್ ಐಕ್ ದಾದ ಫಸ್ಟ್ ನೈಟ್ ಬಂಡ ಪೋಡಿಗೆ ನಂದು ಕೇಂಡೆ ಐಕ್ ಹಾಲು ಬಂಡಲು ಫಸ್ಟ್ ನೈಟ್ ಬಂಡ ಎಂಕ್ ಪೋಡಿಗೆ ಇಜ್ಜಿ ಅಂಡ ಒಂದು ನೈಟ್ ಡೇ ಎಂಕ್ ಫಸ್ಟ್ ಇಂದಲ್ಲಿ ವಾ ನಮುನಿದ ಪೊಣ್ಣು ಮಾರೆ ಅಲ್ಲ ಒಕ ಅತ್ಯ ದಾದಾ ದಾದ ಬಕ ಅತ್ ಬಾಲಿಗೆನ ಪುದರ್ ದೀಪ ಪನಂತಾನಿ ಬಾಲೆಗೊಂಜಿ ಪುದರ್ದಿ ಓಡುದು ಅನ್ನೊಂತೆ ಯಾನು ಬಾಲೆಗೊಂಜಿ ಪುದರ್ಲ ಕೂಡ ರೆಡಿ ಮೆರಡು ಬಂತೇನು ಬಾಲೆಗೊಂಜಿ ಪುದರ್ದಿ ಪೆಂದು ಅಂದ ರಿತಾಜ್ ಬಂದು ರಿತಾಜ್ ಅವೇಡ್ ನಿಕ್ ಒಂಜಿ ರೀಚಾರ್ಜ್ ಬಂದಿ ಒಲಿಯ ಓಲ್ಲ ಮಲ್ಪೊಲಿ ಅವು ಯಾರನೊಂಜಿ ಅತ್ತಿ ನಮಕ ಬಾಲೆ ಜೊತೆ ಈ ಸಲ ಒಂಜಿ ನಮಕ ಬಾಲೆ ಮಿನ ಆಂಡ ಆ ಬಾಲದ ಪುದರ್ ಮಾತ್ರ ಯಾನೆ ದೀಪ ಅಂದ ದಾದನ್ ದೀಪಯ ದಾದ ಗೊತ್ತುಂಡೆ ಎನ್ನ ಬಾಲದ ಪುದರ್ ಸಂಶಯ ಬಂದು ದೀಪ ಸಂಶಯನ ದಮ್ಮಯ ಮಾರಿದ ಅವು ಒಂಜಿ ಬೊಡ್ಚಿ ಜನಕ್ಲೆಗ್ ಇಸೇನೇ ಎನ್ನ ಮಿತ್ತು ಒಂಚೂರು ಸಂಶಯ ಉಂಡು ದಾದ ಸಂಶಯ ನಿಗಲೆ ಸಂಸಾರ ಪಂಡ ದಾದಂದು ಗೊತ್ತು ಸಂಸಾರ ಪಂಡ ಗಾಡಿ ತರಡ್ಡು ಚಕ್ರ ತಿಲಕ ಒಂಜಿ ಗಾಡಿದ ಒಂಜಿ ಟೈರ್ ಪೊಂಡಲ ಆ ಗಾಡಿ ದುಂಪೋಪುಜಿ ಅಂಚನೆ ನಮ್ಮ ಸಂಸಾರಲ ದನಿಕ್ಲೆ ಅರ್ಥ ಅಂಡೆ ಸಂಸಾರ ಮಿನಿ ಪಂಚಾರ ಒಂಜಿ ಸ್ಟೆಪ್ ಇಂದಿ ಒಲ್ಲೆ ಓ ಅಂದ ಅತ್ತ ಉನ್ನೊಂಜಿ ಎಂಕ್ ಮಂಡೇ ಓತಿನೇ ಇಜ್ಜಿ ಸ್ಟೆಪ್ ಇಂದ ಗೊತ್ತೇನಿಜ್ಜಿ ಮನ್ಪನಿ ಕುಲ್ಲೆ ಅತ್ಯ ಅತ್ಯ ಈ ನೇತ್ರಾವತಿನ ತಿರ್ಗದಿನ ಬಾರಿ ಬರೋದುಂಡು ಮಾರೆ ಪೇಪರ್ಡ್ ಬಾರಿ ಪೇಪರ್ಡ್ ಬರೋದು ಬಾರಿ ಮಲ್ಲ ಅಪ್ಪಡ ಆತನಿಗೆ ಅವು ನೇತ್ರಾವತಿನ ತಿರ್ಗದಿನ ಅತ್ತೆ ಯಾನು ನೇತ್ರಾವತಿನ ತಿರ್ಗಾಯಿನ ಅಪ್ಪಗ ಕಾಲೇಜ್ ಡಿಪ್ಪನ ಮಾರ್ರೆ ಇತ್ತೇ ರವಿನ ಪಾರ್ಟಿ ಮಾರ್ರೆ ಪೇಪರ್ಡ್ ಯಾನ್ ಅಲ್ಲಿ ನಮ್ಮೆರಡ ಬಂದು ರಾಜಿ ಮಲ್ದೆ ಮಾರ್ರೆ ಓಯ್ ಏರ್ ಮಾರ್ರೆ ಇನ್ನು ಪೇಪರ್ಡ್ ಪಾಟ್ನಿ ಓ ಮಂಗ ಅವು ಅತ್ತಂಬೆ ಬಗ ನೇತ್ರಾವತಿ ಪಂಡ ದಾದ ನೇತ್ರಾವತಿ ಪಂಡ ನಮ್ಮ ತುಳುನಾಡ್ದ ಅಪ್ಪೆಂಬೆವು ನಮ್ಮ ಜೀವವು ತುಳುನಾಡ್ದಾಗಲು ಜೀವಗೆ ಜೀವ ಬೋಡಂಡ ಕೊರುವೇರು ಅಂಡ ಜೀವ ಕೊರ್ನಿ ಅಪ್ಪೇನೇರ್ಲ ಮಾರ ಇರಂಬೆ ಬಾರಿ ಪೈಪು ಮತ ಬತ್ತದು ತುಂದುನಿಗೆ ಅವು ಪೈಪ್ ಈ ಸರ್ತಿ ಅಲ್ಲೇ ಕುರಿಯೋಡು ಓ ಮಾರ್ರೆ ಯಾನ್ ಪೋರ್ತು ಬೋಯ್ನಿ ಮಾರ್ರೆ ತೆಕ್ ಹೋಯ್ ಎಂಗ್ ಬಡಾಪುಣು ಬಲ ಉಲೈ ಬಲಸೆ ಅಯ್ಯೋ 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 ಆಯನ ಆಕರದು ಏರಯ್ಯೇ ಆಯನ ಬುಡಿದಿಗೆ ನೆರ್ಲೆಕನೆ ಎಂಕರ ನೆರದುಲ್ಲೆ ಅವೇ ತೂಂದಿರ ಮನಪಂದೆ ಕುಲ್ದರತ ಏರ್ಲ ಒಂಜೆನ ಕಂಡನೇನಾ ಲಾಯ್ಕ ನಿಕ್ ನೆರೋಡು ನಿಕ್ ಅಂಚನೆ ನೆರೋಡು ಬಕ ಯಾನ್ ನೆರ್ನ ಬಾರಿ ಪೀರ ನೆರ್ಪ ಎಂಕ್ ಎಂಕು ನೆರೋಡ ದಾದ ಬನ್ನಿ ಆ ಕಡೆ ಸ್ಟೆಪ್ನಿ ದೀಪವರ ಈರ್ನ ಸ್ಟೆಪ್ನಿದ ಮೀದ ಗಾಲಿ ದೆತ್ತಿಜಿ ಎನ್ನ ಪುದರ ಸಾವಿತ್ರಿ ಅತ್ತು ಓಯ್ ಮೇರೆ ಇರ್ ಪೈಪ್ ಲೈನ್ ದಾರ ಸ್ವಾಮಿ ಅತಿ ಸ್ವಾಮಿಲ ಅತಿ ಯಾನ್ ಈತು ಸ್ವಾಮಿಲೆ ಅಂತೂತೆ ಮಾತೆರಡ ಮರತ ಕಮಾಂಡಲ ಪುಣಿರೆಡ ದಾನಿ ಕಾರಣ ಉಂಡು ಯಾನ್ ಯಾಪ ತಪಸ್ಸು ಕುಲ್ನಗಲ ಯಾನ ಮರತ ಕಮಂಡಲ ಉದಾಲ್ ಬರ್ಪುಂಡು ಈಯೋಡು ಪಿಸಿ ಪೈಪ್ ದೀತೀನಿ ತುಕ ಉದಾಲ್ ಬರಾಡು ಒಂದಿ ಎಂಚ ನಮಸ್ಕಾರ ಸ್ವಾಮಿಲೆ ನಮಸ್ತೆ ಈರೆಂಚ ಬಿಸಿ ಐತೆ ಬಿಸಿ ಕಂಡಪಟ್ಟೆ ಬಿಸಿ ಬಾರಿ ಕಂಡಪಟ್ಟೆ ಬಿಸಿ ಪುರಾಣಿ ಒಂಜಿ ಬ್ಯಾಂಗ್ಳೂರು ಕುಲೆ ಬುಡ್ಪರೆ ಪೋಯ್ ಬ್ಯಾಂಗ್ಳೂರು ಕುಲೆ ಬುಡ್ಪರೆ ಪೂರ ಅದು ಪಿರ ಬನ್ನಗ ಯಾನ್ ಟೀ ಅನ್ನು ಗಾಡಿಡು ಕುಲ್ನಿ ಟೀ ಅನ್ನು ಗಾಡಿಡು ಕುಲ್ಲನೆ ಗೊತ್ತು ಒಂಜಿ 4 ಜನ ಬತ್ತು ದೊಂಕಿಯರು ಕೀಲ ಬತ್ತು ಅಗಳು ದೊಂಕುನ ಬೆಟ್ಟಗ ಅಮ್ಮ ಅಂಡೆ ಅಮ್ಮ ಪಾನ್ ಪುರನೆ ಗೊತ್ತು ಕೂಡ 4 ಜನ ಬತ್ತಿವಿ ಕೂಡ ದೊಂಕಿನಿ
ಓ ಬೊಕ್ಕದಾದಂಡಿ ಬೊಕ್ಕದ ಅಲ್ಪನು ಸೀದಾ ಗಾಡಿ ಜತ್ನಿ KA20 ಗುಲ್ನಿ ಹಾ ಅಡೆಗೆ 4 ಜನ ಬತ್ತಿಯರ ಓ ದೊಂಕಿಯರತ ಇಜ್ಜಿ ಅಡೆಗೆ ಬತ್ತಗಳನ್ನ ಎಟ್ಟಿಡು ಪಾತಿರ್ನೇತ ಬೊಕ್ಕಾಗಲೇ ಮರಲ ಮಾರೆ ಸುರಕು TN ದಾಯಗು ಒಂದು ನೇರ್ನಿಕ್ TN ಬಂದ ದಾದ ಅವು ತಮಿಳ್ನಾಡು ರಿಜಿಸ್ಟ್ರೇಷನ್ ಸಾಹಿತ್ಯ ಬಾಡಿ ಯಾನು ಯಾಪ ಪೋಯಿನ ಬ್ಯಾಂಗ್ಳೂರು ಮೊನ್ನೆ ನೀರ್ದ ಗಲಾಟೆ ತಪಗತ್ತ ಅಗಲ ನೀರ್ದ ಗಲಾಟೆ ಕರ್ಮೋಡು ಏನನ್ನ ಧರ್ಮ ಬಾಯಿ ನೀರ್ದ ಅಂತ ಕೇರ್ತೀವಿ ಆನಲ್ಲ ಬ್ಯಾಂಗ್ಳೂರ್ ಎಟ್ಟಿಡು ಪಿರಬಹುದೇ ಅಂದ ಈರೊಂದು ಎಡ್ಡೆಡ್ ಪಿರ ಬತ್ತಾರತ ಆತಿಯವ್ ಒಂದು ಆಂಡಲ ಯಾನು ಬರ್ನಗ ಗೌರ್ಮೆಂಟ್ ಬಸ್ ಬರ್ತೀನಿ ಮಾರ ಆ ಗೌರ್ಮೆಂಟ್ ಬಸ್ ಬರ್ನ ಕೊಂಚ ಬಂಜಿ ಸಮಜ್ಜೆ ಬಂಜಿ ಸರಿ ಬಹುಶಃ ಗ್ಯಾಸ್ ಉಂಡಾ ಅಂದ್ ಓ ಗ್ಯಾಸ್ ಉಂಡಾ ಗ್ಯಾಸ್ ಅರ್ಜಿ ಕೊಡ್ತೆ ಒಂಜಿ ರಡ್ಡು ಓರೋಡು ಬರು ಅವು ಅತ್ತಿಯೇ ವಾಯ್ ಉಂಡಾಗೇನಿ ಎರೆವನ್ ಪೇರಿ ವಾಯು ಉಂಡು ಎಂಕ್ ಯಾನ್ ಯಾರು ಮಂತ್ರವದಿ ಎಂಕೀರು ಗ್ಯಾಸ್ ಉಂಡು ಬಂದ್ಬಿಡ ಈಯಡು ಅಟ್ಯಾಕ್ ಆತಂಡ ಅಟ್ಯಾಕ್ ಆಯ್ರೆ ದಾನಿ ಅವು ವೈರಸ್ ಅಟ್ಯಾಕ್ ಆಪ್ನ ಅತ್ತಿಯೇ ಇರ್ ಇಂಚನೆ ಪಾತಿಯರ್ ವರ ಅತಿ ಅನ್ನೋ ಒಂಜಿ ಸಮಸ್ಯೆಗೆ ಒಂದು ಮಲ್ಪುವರ ಈ ಜನ ಇಂಚಿನ ಲೈಟ್ ಕಾಟಿದಿನ ತೂಪು ಲೆಕ್ಕ ಮಲ್ಪುನೆ ಅತ್ತಿ ಡಾಕ್ಟರ್ ಶಾಪ್ ಡಾಕ್ಟರ್ ಪಂಡರ್ ಲೈಟ್ ತಿನ್ಲೆ ನೀ ಐಕಾನಿ ಎಂಚ ತಿನ್ಪು ತೂಪು ಓ ಜೋಯ್ಸ್ಯಾರ ಅವು ಲೈಟ್ ತಿನ್ಲೆ ಬಂಡ ದಾದ ಲೈಟ್ ಫುಡ್ ತಿನ್ಲೆ ಕೊಂತೆ ಉಣ ಸ್ಮಾಲ್ ಪ್ಲೇಂದ್ ಆ ಲೈಟ್ ತಿಂದು ಇರು ದೊಂಡೆ ಸಿಕ್ಬಿಟ್ಟು ಸೈಪರೇ ಇರು ಅಂಚನ ಯಾಲ ವೆಂದಜಿ ಮಲ್ಪುನು ಒಂದು ಇರೇ ಮದ್ಮೆ ಅದು ಕೆಲವು ವರ್ಷ ಅಂಡಿ ಅಂದ ಬಕ ಜೋಕುಲಿಜ್ಜ ನಂಗೆ ಅವೇ ಮಂಡೆ ಹೆಚ್ಚದ ಜೋಕುಲಿಜ್ಜೆ ಯಾವ್ದನ್ ಜೋಕುಲಾತಿಜಿರಿ ಕಾರಣ ಉಂಡು ಯಾನೊಂಜಿ ಎನ್ನ ಬುಡದಿ ಕಬಡಿದ ಮರ್ಲಿ ಕಬಡಿ ಗೊಬ್ಬುನ ಅಲ್ಲ ಕಬಡಿದ ಕರ್ಮಡು ಎಂಕಲೆ ರಾತ್ರಿ ಮುಟ್ರೆ ಮುಟ್ಟುಂಡ ಪೊಣ್ಣು ಬಲ್ಪುನೆತ್ತ ಹೌದಾ ನೀ ಮುಟ್ಟುಂಡ ಬಲ್ಪುನು ಔಟ್ ಆಪೋಲ್ಗೆ ಪಕೋಡೆ ಜೋಕುಲಾಪುನಿ ಕರ್ಮನಲ್ಲ ಇದು ಇರ್ನ ಬುಡದಿ ಪೂರ ಎಂಚೋ ಲೆಡದು ಪೋಲೆ ಎನ್ನ ಬುಡದಿ ನನ್ನ ಆತು ಮೋ ಕೆಡ್ತು ಪೋಲಿ ಬಾರ್ಲಾಯಕ್ ಕಾಂಡೆ ಮೋ ಅಂದೆಕಂದ ಚಾಗೋರ್ ಪೂಜೋಲ ಓ ಅಂಚ ಐಟಿ ಎನ್ನ ಬುಡದಿಲ್ಲ ಭಯಂಕರ ಅಂದ ಭಯಂಕರ ಜಂಕ ಕಾಂಡೆ ಬಾಜೆಂದಕ್ಕಂದ ಎಂಕ ಚಾ ಅಜ್ಜತ ಸೈಟ್ ಗೋತ್ತಲೆ ತೂಪುನು ಶೀತ ಡೈವರ್ಸ್ ಮಲ್ಪೆ ರೈಸಾನಾಗ ಎಂಚಿನಂದೆ ನೀನ್ ಬಾಜಂದೆಕ್ಕು ನೀರೇಡು ಅತ್ತಿ ಎನ್ನ ಸಮಸ್ಯೆಗೆ ಇರೋ ಪರಿಹಾರ ಕೊರ್ಪಾರ ಅತಿ ಎಂಚಿನ ಯಾನ್ ಇಂಚೆನೆ ಪಾತಿರೋ ಗುರ್ಕರ್ ಲೆಪ್ಪ ಸಾ ಒಂಚೂರುಂತ್ಲೆ ಗುರ್ಕರ್ದಿ ಬರೋಡ್ ದುಂಬು ಎನ್ನೊಂಜಿ ದೃಷ್ಟಿ ಕಲೆಲೆ ಬಾರಿ ದೃಷ್ಟಿ ಕೈಕಾರ್ ಬಚ್ಚುನೆ ದೇವರ ದೃಷ್ಟಿಗೆ ಪುಡ ಇಜ್ಜಪ್ಪ ಯಾನ ದೃಷ್ಟಿಗೆ ಪುಡ 2 ವರ್ಷ ಪಿರನೆ ಬಿಡ್ತೆ ಅವು ಬಿಡ್ತಾರ ಪಕ ಹೌದಾನಿ ಕಾರಣ ಉಂಡು ಯಾನ ಅಪಕ ಸುರು ಮಂತ್ರವದಿ ಕಲ್ಪನಾತಿ ಎನ್ನ ಬದ ಜಬ್ಬು ಒಂಜನ ಕೈತಲ್ ಬದದು ಎನ್ನೊಂಜಿ ದೃಷ್ಟಿಗೆ ಪುಳ ಮಗ ಅಂದು ಎನ್ನ ಕೈತಲ್ ಬತ್ತೀನಿ ಐಕೆ ಯಾನ ದಾದ ಮಲ್ತೀನಿ ಜಬ್ಬುನು ಚೇಡು ಕುಲ್ಪಾಯಿನಿ ಇಂಚೆ ರಡ್ಡು ಬಿರೆಲ್ ಪಸಿನಿ ಜಬ್ಬುನ ಕಣ್ಣಗೆ ಇಂಚೆ ಇಡ್ತೀನಿ ಇನಿಕ್ಲ ಜಬ್ಬುಗು ದೃಷ್ಟಿ ಹೆಜ್ಜತ ಓ ದೇವರೇ ಈರು ದೃಷ್ಟಿಗೆ ಪುನ ಬುಡ್ನೆ ಲಾಯ್ಕಾಂಡಿ ಇಜ್ಜಿಡೆ ಎನ್ನ ದೃಷ್ಟಿ ಒಂಜಿ ಪೋತು ಎನ್ನ ಗುರ್ಕಾರ್ದಿ ಲೆಪ್ಪೆ ಸಾವು ಓ ಸಾವು ಹೌದಾದ ಸಾವು ಓಯ್ ಜೋಯ್ಸರ ಸಾವು ಬಂಡ ದಾದಿ ಎನ್ನ ಬುಡೇದಿನ ಪುದರ್ ಸಾವಿತ್ರಿ ಬಂದ್ ಯಾನಲ್ಲೇನು ಪ್ರೀತಿಡು ಸಾವು ಬಂದ ಲೆಪ್ಪು ಆಯ್ತು ಇಂಚೆ ಲೆಪ್ಪುಲೆತ ಇಂಚ ಮರಣ ಬಂದು ದಾದಿ ಪಕೆಂಚಿ ಸಾವುದ ಪುದರೆ ಲೆಪ್ಪಲೆ ಸಾವು ಓ ಸಾವು ವಾಪದ ಅವರೇ ಈ ತಿಯಡ್ಡ ಪೊನ್ನಗಲ ಕುಲೆ ಪತ್ತುಲ ಇಂದೇ ಜೋಯ್ಸರ ಕುಲೆ ಪತ್ತರೆ ಪೊರ್ಲು ಮತ ದಾಲ ಬೋಡುಂದಿಜ್ಜಿ ಎಂಕಿಸೆ ಬೆಚ್ಚಾಂಡೆ ಎಂಕಲ ಕುಲೆ ಪತ್ತುಂಡು ಈರೊಂಚೂರು ಗ್ಯಾಪ್ ಮೇಂಟೆನೆನ್ಸ್ ಮಲ್ಪೋಡು ಇಂಚ ಬೆಲೆ ಅವಿನಾ ಫೋನು ಹಲೋ ನಾಗೇಶ ಏಪ ಕೊರ್ಪೆ ಕಾಸು ಏತ್ ಸಮಯ ಬೇ ಕಾಸಿಗೆ ತಂದು ಈ ಇಂಚಿನ ಕಾಸು ಕೊರ್ಪೆ ಎಲ್ಲ ಕೊರ್ಪೆ ಎಲ್ಲಂಜ್ ಕೊರ್ಪೆ ಐತಲ್ ಕೊರ್ಪೆ ಎಲ್ಲಂಜ್ ಕೊರ್ಪೆ ಕಂದು ಕೂಡ ಪನ್ಪ ಅಡೆಬಲ ಇಡಬಲ ಬಡ್ಡೆ ಬಲ ಮುಡಬಲ ಕಾಲ ಬಲ ಪಡ್ಡೆಡು ಬಲ ಪನ್ಪ ಇಂಚಿನ ಕೊರ್ಪೆ ಅಂದ್ ಎಂಕಿಜ ಮೋಸ ಮಂತಲ ಒಂಜತ್ತು ಒಂಜಿ ದಿನ ನಿನ್ನ ಮೂಕು ಮುಸು ತರ್ತು ಪಾಡ್ನೆ ಜೋಯ್ಸರ ಬಲೆ ಅಲ್ಲು ಬುಡ್ಪದೆ ಮೂಲ್ ಬುಡ್ಪದೆ ಮುರಣಿ ಬ್ಯಾಂಗ್ಳೂರು ಬುಡ್ಪದೆ ಎಂಚಿನಿ ಬಲೆ ಹೊರ ಬುಡ್ಪಲೆ ಇಂಚೆನೆ ಅಪ್ಪುನಿ ಹೊರವರ ಎಂಕು ಹೊರಳೆ ಬತ್ತನ ಪೋಡ್ಗೆ ಅಪ್ಪು ಮಾರ ಹೊರ ಬಲೆ ಮಾರ ಏರಿಕೆಯಲ್ಲಿ ಏರಿ ಏರಿ ಏರಿ
ಯಾನ್ ಲಲಿತಾ ಏರು ಲಲಿತಾ ಈ ಲಲಿತನ ಓ ಕುದುರೆ ಈ ಓಲಿತ್ತದಿದ್ದ ಮಿಟ ಅತಿ ಪಂಡ್ರೆಜ್ಜ ಓಲಿತ್ತೆ ಯಾನ್ ಮೂಲೆತ್ತೆ ಅಯ್ಯ ಬಕಿಂಚಿಲ್ಲ ಯಾನ್ ಸೌಖ್ಯ ಅಂದ್ಯ ಈರಿನ್ ಚುಲ್ಲರು ಯಾನು ಸೌಖ್ಯ ಮಾಡ್ತೆ ಆನೆ ಸಿಕ್ಕಿ ಮಿತ್ತಿ ಸಿಕ್ಕಿಲ್ಲ ಅಂದ್ ಬಕ ವಿಶೇಷ ಪರಡು ಇರು ದೂರ ಪೋದಿತ್ತಾರೆ ಯಾನೊಂಜಿ ಬ್ಯಾಂಗ್ಳೂರ್ ಪೋದಿತ್ತೆ ಮುರೇನಿ ಅಂದ್ಯ ಜೋಯ್ಸ್ಯಾರೆ ಇರೇಗ ಕುಲೆತ್ತ ಸುರುಕ್ಕೆ ಗುರ್ತೊಂಡ ಅತಿ ಇರ್ ನಂಬರ್ಗೆ ತೋಮುನ ಅಂಚತ್ತು ಬಕ ಯಾನ ಕುಲ ಉಟ್ಟ ಕ್ರಮ ನಂಚಿನಿ ಈ ಮಂದಿರಲ್ಲಿ ಏರಿ ಈ ಬೋವಿನ ಬಿಟ್ಟು ಬೋ ಬಿಡು ಬುಡ್ಪುಜಿ ಬಿಡು ಬುಡ್ಪುಜಿ ಬಿಡು ಬುಡ್ಪುಜಿ ಬುಡ್ಪುಜಿ ಬಿಡು ಬುಡ್ಪುಜಿ ಇತ್ತ ಬುಡೋಡೆ ಇತ್ತೆ ಬುಡಿಯೇ ಜೋಯ್ಸ್ಯಾರೆ ಯಾವ ಕರ್ಮನೆ ಅಂಚುವಲ್ಲಿ ಏರಿ ಏರಿ ಬುಡ್ಪುಜಿ ನಿಕ್ ದಾದ ಓಡು ಎಂಕು ನಿಕ್ ದಾದ ಓಡು ಎಂಕು ನೇರ ಮಾಡು ಆನ್ ಕರೆಕ್ಟ್ ಗೊತ್ತಾನು ಒಂದು ಕುಲೆ ತಮಿಳ್ನಾಡ್ದನಿ ಯಾಪ ನೀರು ಬೋಡು ಕೇಂಡು ಒಂದು ಕುಲೆ ತಮಿಳ್ನಾಡ್ದನಿ ಅತ್ತೊಂದು ಏತ್ತು ನೀರು ಪರ್ವೋಲಿ ಹಾಲು ಪುರಾಣಿ 15 MC ಕೊರಿಯಾ ಕೂಡ 20 MC ಬೋಡ್ಗೆ దాని పోపోలాలు ವಾನ್ ನಮುನಿದ ಕೆಪಾಸಿಟಿದ ಪೊಂಜೋವು ಮಾರೆ దాదా ಎಂಕೊಂಜಿ ಎಂಸಿ ತಿಕ್ಕೋ ఓయ్ MC వన్న నింగు నత్తు పగ. TMC వన్ని TMC యా? పక్క ఏ పోబజని బుర్దు పోబజనా ఈ బుర్దు పోబజనా ಇಜ್ಜಿ ಎಂಕೆ ಈ ಬುರ್ದು పోబజనా ಇಜ್ಜಿ ನಿನ್ನನ್ನು ಈ ತಾರೇಡ್ ದರ್ತ್ಕತ್ತ పోబజని ఆ కులకు పెట్టిద పాడగండు సాయితు పోతున్నా సరే ಯಾನ್ ಧರ್ಮ ನಾಚಿಗೆಟಿನ ಅಂದ್ ಹಾ ಏನಡಲ್ಲ ತಾರಾಯ್ ತಿನ್ಕೊಂಟು ತಾರಾಯ್ ಅಂಚಮ ತಾರ ದರ್ತನಾರ ಮಂಡೆ ಬೋವು ಮಂತ್ರದ ತಾರಾಯಿ ಅಂದ ಬಾಕ ಓಯ್ ದನಿಕಲೆ ಓ ಓ ದನಿಕಲೆ ದನಿಕ್ ದೇ ಎನ್ನ ಕೆಕ್ಕಿಲು ಮಾರ್ರೆ ಕೊಲ್ತು ಬಸದು ಉಂಬೆಗೆ ನಾನು ಮಾರೆ ತಿರ್ಗರೆ ಪೂಜಿಂದೆ ಬ್ಯಾನೆ ಬಂದಂದೆ ತಿರ್ಗರೆ ಪೂಜಿ ತುಕ ತುಕ ಓ ಒಂಜಿ ಸಮಾದ್ಲ ಅಪ್ಪ ಓ ಅಪ್ಪ ಪೂಜಾ ತೊಂದು ಅಪ್ಪ ಕಡೆ ಉಂಟು ಆಯ್ ಸರಿ ಮೋಲ ಆತ್ಮಕ್ಕಲ್ಲ ಮೀದ ಅಂಚನೆ ಬರ್ತೀನಿ ಒಂಜಿ ಡ್ರೆಸ್ ಮಾಡಲ್ದೆ ಒಲ್ಲರು ಸರಿಯಾಂಡ ಹಾ ಹಾ ಕೊಲ್ಪುದಾವು ಕೊಲ್ ಸಮಾಯಿನ ಕೊಲ್ ಅಪ್ಪ ಉಂಡೇರು ಓ ಒಂದು ಸ್ವಾಮಿಲು ಮಾರೆ ನಮ್ಮ ಬುಡಿಯದಿಗೆ ಸಮಸ್ಯೆ ಉಂಡತ್ತ ಐಕ ಅಲ್ಲೇನು ಪರಿಹಾರ ಕೊರ್ರೆಗೆಂದು ಬೈದೀನಿ ಎಂಚ ನಮ್ಮ ಬುಡೇದಿಗೆ ಸಮಸ್ಯೆ ಉಂಡತ್ತ ಐಕ್ ಪರಿಹಾರ ಕೊರ್ರೆಗೆಂದು ಬೈದೀನಿ ಒಂದು ಬುಡೇದಿನಿಗೆಲ್ಲ ಪಾರ್ಟ್ನರ್ಶಿಪ್ ದನಾ ಇರೇ ಮಂಡ್ಯ ಸಂಬಂಧಿ ಏರ್ಲ ಇರ್ನ ಬಿಡೇದಿನಿ ನಮ್ಮ ಬಿಡೇದಿನಿ ಮನ್ ಪೇರ ಮಾರ ವಾ ಮಾರ ನರಮಣಿ ಮಾರ್ರೆ ಇರಿ ಎನ್ನ ಎಂಕೊಂಜಿ ಸೆಕೆಂಡ್ ಹ್ಯಾಂಡ್ ಬಿಡೇದಿನಿ ಕಟ್ರದ ವಾರ ಮಾರ್ರೆ ಇರಿ ಇರ್ನ ಬೇಲೇಡು ಅತ್ತೆ ಒಂದು ಏರ್ ಬನ್ನಿ ಇರು ಅವು ಸ್ವಾಮಿಲು ಮಾರೆ ಏರು ಉಮ್ಮೆ ಸ್ವಾಮಿ ಏಕೆ ಉಮ್ಮೆ ಅಂತ ಅನ್ನಲ್ಲೊಂಜಿ ಸ್ವಾಮಿ ಬನ್ಪರತ್ತೆ ದನಿಕ್ಲಿ ಇರೇ ಮಂಡ್ಯ ಸಂಬಂಧಿ ಉಮ್ಮೆ ಮುರಣಿ ಓ ಅಲ್ಲಿ ರೋಡ್ದ ಬರೀಟ್ ಆ ತಡ್ಪೆ ತುಂಬೊಂದು ಟರ್ಕ್ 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 ಆ ಚಾಟಿಡ್ ಹಾಕೊಂತಿ ದಿನಕ್ಕೊಂಜಿ ಯಾಸಗಟ್ನಿ ಎಂಬಿ ಉಮ್ಮೆನ್ ಪುರ ನಮ್ಮುನೆ ಇರು ಈರ ಮಾಟ ಮಂತ್ರನ್ ಪುರ ನಮ್ಮುನಿ ನಮ್ಮ ಅಮ್ಮ ಅರೆಗ್ ದಾನೆ ಜೋಕುಲಿಜ್ಜ ಬಂದ ಆ ನಮ್ಮನೆ ಯಾರು ಮಾನಸಿಕ ತಲಕ ಮಲ್ಪೇರು ಇರೇಗ ಅವು ಗೊತ್ತಾಪುಜ್ಜಿ ಅವೇ ನಮ್ಮನೆ ಇರು ಎಡ್ಡೆ ಡಾಕ್ಟರ್ ಧ್ವಜಲೆ ಒಂದು ಜೋಕುಲಾಪು ಜನರಿಗೆ ಈರ ಅವೇನು ಬಿಡ್ದು ಇಂಚಿನ ಮಾಟ ಮಂತ್ರದಾಗಲೇ ಧ್ವಜವರು ಬಾಸದಂತಿನಾಗಲಿ ಬೇ ಭವಿಷ್ಯ ಯಾಪಲ ಸುಳ್ಳುಂದು ಬಂದ್ರೆ ಬಲ್ಲಿ ನಮ್ಮ ಜ್ಯೋತಿಷ ಭವಿಷ್ಯ ಪೂರಲ ಸತ್ಯ ಆಂಡ ದೇವೇರುಂಡತಿ ಕೈತ ರೇಖೆಡು ಭವಿಷ್ಯ ಬರೆಪೇರು ಅಂಜನೆ ಕೈದಾಂತಿನ ಆಗ್ಲ ಭವಿಷ್ಯ ಬರೆಪೇರಿ ಅದನಿಕ್ಲ ಅವಿರಗೆ ನೆನಪಿಪ್ಪಡು ಮಕ್ಳೇನು ಊರ ನಂಬುವರೀರು ಹೇ ಛೇ ಅಂದ್ಯ ಯಾನಂಜಿ ಈ ಸರ್ತಿ ಮಿಸ್ಟಿಕ್ ಆಂಡಿ ಅನ್ನ ರಾಜ ಮಿಸ್ಟಿ ಒಂದು ಜೋಕುಲಿಜ್ಜ ಬಂದು ಕೇಂಡೆ ಅವು ಎಂಕೆ ಇರೇಗ ಎಂಕೆ ಎರಡೊಂಜಿ ಉರುಂಡು ಉಂಡೆನಾ? ಐನ್ ತಿಂಡ ಜೋಕುಲಾಪ ಅಂದೆ ಹಾ. ಅತ್ತಿಯೇ ಓ. ಈರ್ಲ ಕಡೆ ಇರೇಗ ಜೋಕುಲು ಇಜ್ಜಿದ್ ಬಂಡಾರತ್ತ ಅಂದೆ ಆ ಉಂಡೆನ ಇರೇಗೆ ತಿನ್ನೋಲೆತ್ತ ವಿಜಯಣ್ಣಡ ತೀರ್ಪಿಗೆ ನಡೆದು ನಿಕಲ್ಲ ಪೊಲ್ಲಂಬಲ್ತಲೆ ದುಂಬಲ ಬೈದಾರೆ ಅಂಡಲ ಅಲ್ಲ ಕುದರ್ಬಲ್ ಸುಭಾಷ್ ಶೆಟ್ಟಿ ತುಪ್ಪದಕಟ್ಟೆ ಪ್ರಶಾಂತ್ ಸಾಂತ್ಯಾರ್ ಸಂತೋಷ್ ಶೆಟ್ಟಿ ಸಾಂತ್ಯಾರ್ ಚಂದ್ರಶೇಖರ್ ಕಡಂದಲೆ ಐ ಥಿಂಕ್ ಫಸ್ಟ್ ರೌಂಡಿಗೆ ಸಾಧಾರಣ ಆ್ಯಕ್ಟಿಂಗ್ ಇಲ್ಲ ಆದ್ದೆಲ್ಲ ಗ್ರೇಟ್ ಇತ್ತು ಜಿ ಏನು ಬಂತೆ ಆತ್ಲದೆಲ್ಲ ಕಮ್ಮಿಲತ್ತು ಜಿ ಫಸ್ಟ್ ರೌಂಡ್ ತಕ್ಕ ಓಕೆ ಏನು ಲೆಕ್ಕೋಡು ಪಂಚಸ್ ಇತ್ತಿಂದು ಬಾಕಿ ಟೀಮ್ಸ್ ಎಲ್ಲ
ಕಂಪೇರ್ ಮಂತಂಡ ನಿಕ್ಲ ಪಂಚಸ್ ಒಂಚೂರು ಜಾಸ್ತಿ ಇತ್ತು ಜನಕ್ಕೂ 30 ಬೊಟ್ಟಂಗ ನಿಕ್ಲೆ ಗೊತ್ತಾವ್ಡು ಪಂಚಸ್ ಉಂಡಂಚಂದು ಏಪ ಪಂಚಸ್ ಕರೆಕ್ಟ್ ತಾಗಡಂದು ಏಪಾಕುಲು 30 ಬೊಟ್ಟು ದ್ಯಾಟ್ ಇಸ್ ಮೀನ್ಸ್ ಇಟ್ಸ್ ಅ ಗುಡ್ ಪಂಚ್ ಅಂಚ ನಿಕ್ಲ ಪರ್ಫಾರ್ಮೆನ್ಸ್ಗೆ 2-3 ಸರ್ತಿ 30 ಬೊಟ್ಟಿಯರು ಗುಡ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಎಕ್ಸ್ಪೆಕ್ಟೇಷನ್ಸ್ ನಿಕ್ಲ ಸೆಕೆಂಡ್ ಸರ್ತಿ ಸೇರನ್ ಪಲ್ಲೆ ತೆಲ್ಪಲ್ಲಿ ಮೂಜಿ ಕೂಡ 4 ಗಂಟೆಗೆ ಒಂಚೂರು ಜಾಸ್ತಿ ಆವಡು ಪರ್ಫಾರ್ಮೆನ್ಸ್ ಅರ್ಥಾಚೆ ಒಂಚೂರು ಸ್ಕ್ರಿಪ್ಟೆಡ್ ಕಾನ್ಸಂಟ್ರೇಟ್ ಮಾಡ್ಬಿಲೆ ಓವರಾಲ್ ಆ್ಯಕ್ಟಿಂಗ್ ಇಸ್ ಗುಡ್ ಐ ಥಿಂಕ್ ಎವ್ರಿಬಡಿ ಹ್ಯಾಡ್ ಈಕ್ವಲ್ 4 ಜನಕ್ಕೆ ಈಕ್ವಲ್ ರೋಲ್ ಇತ್ತು ಸೊ ಓವರಾಲ್ ಗುಡ್ ಪ್ಲೀಸ್ ಪರ್ಫಾರ್ಮ್ ಬೆಟರ್ ನೆಕ್ಸ್ಟ್ ಟೈಮ್ ಥ್ಯಾಂಕ್ ಯು ಸ್ವಲ್ಪ ವಿಜಯಣ್ಣ ಇತ್ತ ಡಾಕ್ಟರ್ ಶಿವಶರಣ ಶೆಟ್ಟಡ ತೀರ್ಪಿಗೆ ಅನ್ನೋ ಚಿತ್ರ ಪಡ್ತು ಒಂದು ನಿಖಲ್ನ 2ನೇ ಸರ್ತಿ ಬರ್ಪಿನ ಅವಲ ಪೋಯ್ ಸರ್ತಿ ಒಂಜಿ ಮಾರ್ಕ್ ಕ್ರಿಯೇಟ್ ಮಂತ್ ಬೋದಿತ್ತಾರೆ ಅಂಚಾದ ಐ ವಾಸ್ ಎಕ್ಸ್ಪೆಕ್ಟಿಂಗ್ ಬೆಟರ್ ನೆಡ್ದಲ್ಲ ಒಂಜಿ ಬೆಟರ್ ಪರ್ಫಾರ್ಮೆನ್ಸ್ ಏನು ಎಕ್ಸ್ಪೆಕ್ಟ್ ಮಂತು ಐತೆ ದಯಪಂಡ ಸಂತೋಷ್ ಇರ್ ಪೋಯ್ ಸರ್ತಿಲ ಶೋಕ್ ಪರ್ಫಾರ್ಮ್ ಅಂದಾರ ಅಲ್ತರ್ದು ಕಂಟಿನ್ಯೂ ಹೊಡಿತಾನೆ ಮಾತ್ರ ಎನ್ನಲ್ಲ ಎಕ್ಕಡ ಒಂಚೂರು ಪಿರ ಪೋಯಾರ ಒಂದು ದಾದಾ ಪಂಡ ಓಲು ತತ್ತದನ್ನ ಪಂಡ ನಿಕುಲು ಪಂಚಸ್ ಕೊರೋಂದೇ ಪೋಯಾರ ಪಂಚಸ್ ಇತ್ತಂಡೆ ಜೋಕ್ಸ್ ಒಟ್ಟಿಗೆ ಪಂಚಸ್ ಇತ್ತಂಡೆ ಮಾತ್ರ ಕನೆಕ್ಷನ್ ಇತ್ತಿಚ್ಚಿ ಸುರುಕು ಒಂಜಿ ಪಡ್ಕೆದ ವಿಷಯ ಬತ್ತಂಡು ಅವು ಆಯ್ತಾತಿಗೆ ಪೋಂಡು ಬೊಕ್ಕ ನಡುಟು ಒಂಚೂರು ಗ್ಯಾಪ್ ಬತ್ತಂಡು ನಿಕುಲು ಪಾತೆರ್ನಾಗ ನಿಕ್ಲ ಈರ್ಲ ಸುಭಾಷ್ ಪಾತೆರ್ನಾಗ ನಡುಟು ಡೈಲಾಗ್ ಮರತು ಪೋಂಡು ಅವಲೊಂದು ಸ್ಟಾಪ್ ಬತ್ತಂಡು ಕೂಡೊಂಜಿ ರೀಚಾರ್ಜ್ ಅಂತ ಬತ್ತಂಡು ಅವು ಪೋಂಡು ಒಂಜೊಂಜಿ ಜೋಕ್ ಬತ್ತಂಡು ಮಾತ್ರ ಜೋಕ್ಗೆ ಕನೆಕ್ಷನ್ ಇತ್ತಿಚ್ಚಿ ಪ್ರಶಾಂತ್ ಇರ್ಬತ್ತದು ಕಾರ್ಡ್ ಬತ್ತಾರೆ ಬಂಡಾರು ಬೊಕ್ಕ ಬಸ್ಸಡ್ ಬತ್ತಾರೆ ಬಂಡಾರು ಅಂಚೆನೆ ದೃಷ್ಟಿ ದೆಪ್ಪುನ ಪೋಂಡು ಬೋಡಿ ದಿನ ಕುಲೆ ದೆಪ್ಪುನ ಪೋಂಡು ಐತನ ಅಡ್ಡು ಸುರುಕು ಬೇತೆನ ಅಂಡು ಲಲಿತಾ ಪಂಡದು ಹೌದಾದ ಪಂಡ ಜೋಕ್ಸ್ ಬತ್ತಂಡು ಮಾತ್ರ ಐತ ನಡುಟುದ ಒಂಜಿ ಗ್ಯಾಪ್ ಬತ್ತಿಲೆ ಕಾಂಡು ಕಂಟಿನ್ಯೂಟಿ ಇತ್ತಿಚ್ಚಿ ಅವು ಒಂಜಿ 4 ಜೋಕುನು ಒಟ್ಟಿಗೆ ಪಾಡ್ದು ನಿಕುಲು ಐಕ್ ಒಂಜಿ ಅವೇನು ಪನೊಂದು ಪೋಯ್ಲೆ ಕಾಂಡು ಒಂಜಿ ದಲಾಂಡಲ ಒಂಜಿ ಕನೆಕ್ಷನ್ ದಿವೊಂದು ಪೋದಿತ್ತಂಡ ನನ್ನೆಲ್ಲ ಪೊರ್ಲು ಆತಂಡು ಜೋಕ್ಸ್ ಇತ್ತಂಡು ತೆಲ್ತದ ಜನ ಇಟ್ ವಾಸ್ ಎಂಟರ್ಟೈನಿಂಗ್ ಮಾತ್ರ ನಾನು ಪನ್ಪಿಂದ ಪಂಡ ಒಂದು ನಿಖಲ್ನ ಸೆಕೆಂಡ್ ಎಂಟ್ರಿ ಐಕೋಸ್ಕರ ಪನ್ಪಿನಿ ನಿಖಲ್ನ ಫಸ್ಟ್ ಟೈಮ್ ಬರ್ಪಿನ ಅಂಡ ಓಕೆ ನಿಖಲ್ ಸೆಕೆಂಡ್ ಟೈಮ್ ಬಂದಾಗ ನಿಖಲ್ ಓಲು ಬುಡ್ತಾರ ಅಲ್ತಿರ್ದು ನಿಖಲು ಟೇಕ್ ಆಫ್ ಆವಡಿತ್ತನು ಐ ವಾಸ್ ಅವೇ ಬಂಡೀನಿ ನಿಖಲ್ನ ಎಡ್ಡೆ ಆತನು ಮಾತ್ರ ಯಾನನ್ನು ಹಿಡಿದು ಬೆಟರ್ ಎಕ್ಸ್ಪೆಕ್ಟ್ ಮಂತಿತ್ತೆ ಸಂತೋಷ್ ಸ್ಪೆಷಲಿ ಫ್ರಮ್ ಯು ನೆಕ್ಸ್ಟ್ ರೌಂಡ್ ವಿ ವಿಲ್ ಶ್ಯೂರ್ಲಿ ವಾಂಟ್ ಸಮಥಿಂಗ್ ಮಚ್ ಬೆಟರ್ ದೆನ್ ದಿಸ್ ಆಲ್ ದಿ ಬೆಸ್ಟ್ ಸೊಲ್ಮೆಲು ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಇನಿತ ಏಗಿರ್ದಾಗ ತಂದುಲ್ಲ ಸೊಲ್ಮೆಲು